Hi guys, welcome back to my YouTube channel. Inshallah mata pura ಹುಷಾರೆಲ್ಲ ಬಂದಿದ್ರೆ ಮಸ್ತ್ ಟೈಮ್ ಆಗಿ ವಿಡಿಯೋ ಅಪ್ಲೋಡ್ ಮಾಡ್ತಾರೆ ಸಾಧಾರಣ ಒಂಜಾಗ 2 ತಿಂಗಳು ಯಾವ ಬರ್ತೇನೆ ವಿಡಿಯೋ ಪಾಡಂದೆ ಇನ್ನೊಂಜಿ ನಮ್ಮ ಮುಲ್ಪನೆ ಒಂಜಿ ಕಿಂಜ ಮಟ್ ನೈಟ್ ಔಟ್ ಮಾಡ್ಕೋಗ ಬಂದು ಜಬಲ್ ಪಾರ್ಕ್ ಪೋಂದುಲ್ಲ ಅಂಚ ಅಲ್ಪನೆ ಫುಡ್ ಪೂರ ಕುಕ್ ಮಲ್ತದೆ ತಿನ್ನರೆಗೆ ಅಂಚ ಎಟ್ಟಿ ದೆಂಜಿ ಕೋರಿ ಅಂಚೆನೆ ಮೀನು ಪೂರ ರೆಡಿ ಮಾಡ್ತದ ಇತ್ತೆ ನಾನು ಅಲ್ಪ ಪೋಡು ಮೂಜೆ ಗಂಟೆಗೆ ಪಿಕ್ ಮಲ್ಪರ ಬರ್ಪರ ಒಂದಿತ್ತೇವೆ ಸೂರ ನನ್ನೆಲ್ಲ ಬೈಜೇರು ವೆಯ್ಟ್ ಮಾಡ್ತೊಂದಿಲ್ಲ ಈಗ ಮೂಜೆ ಗಂಟೆಗೆ ಪೂರ ರೆಡಿ ಅದು ಕುಂತ ಅಂಡ ಏನಾರ ಬರ್ತೇನೆ ನನ್ನೆಲ್ಲ ಬೈಜೇರು ನನ್ನೆಲ್ಲ ವೆಯ್ಟ್ ಮಾಡ್ತೊಂದೇ ಇಲ್ಲ ಅಂಚ ಗೊತ್ತಿಜ್ಜಿದ 9 ಗಂಟೆ ಬರ್ತೇವೆ ಬಂದು ಅಂಚ ಪತ್ತಿ ಪಕ್ಕ ಮುಲ್ಪರ ನಮ್ಮ ಇಂಕಲು ಇದಡು ಅಲ್ಪ ಪೋದಿ ಅಂದಿಕ್ಲೆಗೆ ತಿಕ್ಕುವ ಫೈನಲಿ ಬತ್ತೇರು ಅಂಚ ಇತ್ತೆ ನಮ್ಮ ಪೋಂದುಲ್ಲ ಒಂದು ದುಬೈದ ಫ್ರೇಮ್ ಒಂದು ಜಬಲ್ ಪಾರ್ಕ್ ನಮಕಿತ್ತೆ ಮುಜಿನ ನಂಬರ್ ಸ್ವಲ್ಪ ಪೋಡ್ ಮುಲ್ಪ ಫೋನಾಗ ಕಾರ್ಡ್ ಟ್ಯಾಪ್ ಮಲ್ಸ ಪೋರೆಗೆ ಉಂಟು ನಮ್ಮ ಕಾರ್ಡಲ್ಲಿ ಅಂಚ ಟ್ಯಾಪ್ ಮಲ್ತದ ಉಲೈ ಪೋಡು 5 ದಿರಮ್ ಅದನ್ನ ಕಟ್ಟಾಪ್ ಪಾರ್ಕ್ಗೆ ಎಂಟ್ರಿ ಆಯ್ರ ಲೈಟ್ ಪೂರ ಕರೆಕ್ಟ್ ಉಂಟು ತೂಂಡ ತಿರ್ತು ಬಾಡಲ್ಲಿ ಮಿತ್ತು ಬಾಡಿ ಯಾವ ಇಂಚಿನಟ ಗಾಳಿ ಹೋಗ್ಬಿಡದ ಭಯಂಕರ ಮಾರ ಮಾಡಿ ಸರಿ ಬಲ್ಪಿ ಸರಿ ಬಲ್ಪಿತ್ತ ಶೆಫ್ ಕಾಪುನತೆ ಇನಾಗ್ರೇಷನ್ ರಿಬ್ಬನ್ ಮಾಡ್ತಾರೆ ಸರಿ ಟೊಮೆಟೊ ಪೊಮದಾರು ಆಂಟಿ ಒಪ್ಪು ಜೀರ ಅರ್ಧ ಗಂಟೆ ಬರ್ಬೇಕು ರೋಷನ್ ಮಂಜು ಮಾತ್ರ ಕಲೆ ಬಂತಾರೆ ಎವಲ್ ರಡ್ಡಾರ್ ಎಕ್ಪಿದಾರ ದುಗುಲ್ದ ಹೆಸರಿ ಮೇಕಪ್ ಅಲ್ತ ಮತ್ತೆ ಉಡಲಿಗೆ ಎತ್ತ ನೋಡು ಮೇಕಪ್ ಲಾಯ್ಕ್ ಹಾಕೊಂಡ ಅವಂಡ ಒಂದೊಂದು ಬಿದೆ ಬರೋದು ಪುಡ್ ಸೆಟ್ ಅವಳ ಕರೆಕ್ಟ್ ಟೈಮ್ ಬಿದಾರ್ ದುಗುಲ್ದಿನಿ ಅಂಕುಲು ಫಸ್ಟ್ ಟೈಮ್ ಅಂದು ಮಾರೈತೆ ಮೇಕಪ್ ಮಾಡ್ತಾರಾ ಅವೇನು ಗೊತ್ತಾ ಪೂರ ಮಸಾಲಾ ತಲೆ 60 ಆನ್ಲೈನ್ ಡೇಟ್ ಗೆಪ್ಪನಾಗ ರಾಟ್ ಬೀಸ್ ಗೆಪ್ಪು ಇತ್ತ ಗೆಪ್ಪನಾಗ ಎಂಚಿದೆ ರಾಟ್ ಬೀಸ್ ಗೆಪ್ಪ ಕಟ್ ಮಾಡ್ಬುವ ಅವು 100 ಆ ತಿತ್ತಿನಡೋದು ತರ ಕೂತ ತಾನು 100 ಬಂದಾಗ ಉಳ್ಳಾಡು ಪಿದೆ ಬರ್ಪುಡು ಅವ್ರು ಸೋರ ಒಂದೆ ಪೂಜಾಲು ಪೂರ ಎತ್ತು ನೂಕೊಂದು ಬರ್ಪುರಿ ಕಾಡಿನ ಸೊಪ್ಪುಲ ಕಂಡು ತಗೊಂಡು ಇಂಚಿಲ ತೂಪುಜೆ ಆ ನಾಟಕ ಆಡಗಲ್ಪ ಸಂತ ಬಾರಿ ಬರಲು ವರಂದ್ಲಿ ಇರನ್ಪಾ ಇದು ತುಲಗೆ ಡ್ಯೂಟಿ ಬೋರ್ಡ್ ಮಾರಿದಲ್ಲ ನಾನು ಬರ್ಲು ವರಂದಿಲ್ಲಗೆ ವಾದ ಪನ್ಪುಂಡ ಹಾಸ್ಪಿಟಲ್ ಇತ್ತು ಡಿಸ್ಚಾರ್ಜ್ ಆದ ಬತ್ತಿಲ್ಲ
तारी वीडियो करो रे अरे इडे बनाते बोल वीडियो बनले बले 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 नेट वर कैमरा ऑन बनले अरे वीडियो बनले चिकन इट्टी डेंजी मीन ಪಜ್ಜಿ ಬಜ್ಜಿ ಒಂದು ಪಜ್ಜಿ ಉಂಟು ಬರ್ಲಿ ಅವು ಮಸಾಲದಲ್ಲ ಉಂದಾತಜಿ ತಿಂತೋಡ ಅಂದು ತಿಂತುಲೆ ತಿಂತುಲೆ ಇಂಗಡ ಪಜ್ಜಿ ಉಂಟು ಅದಾ ನಿಕ್ಕ ಪಜ್ಜಿ ಈ ಪಜ್ಜಿ ತಿಂಪುನ ಮಾರ ಬೇಜನ ಮಾರ ಆ ಪಜ್ಜಿ ತಿಂಪುನು ಬನ್ನಿ फ्रांस वो वही था जब वेट ना ड्राई अप क्या आंटे केन मनी बंद कर केन मनी बंद कर रात हां वीडियो बात पूरा पुन्ना कर अरे यानी इट्टी करनी कुछ सीधा पोई ना तो ठीक है पुच्चो पुच्चो तिंपूजी बाबा mau kena pura lagi minggu ini tuh nak kan anda jatuh jadi ini minta Varpa. Oh, YouTube. Aku bakon janjina. Orange. Gawa. Gawa direga. Well. Pink mango. This mango is orange bakka mix. Mango ya. Color change आते हैं. Big rock. अरे लग ले पर हीरो कर हाइड direct उन्हें अंतिम ये आरा चप्पू यार कर रहे टेस्ट माल पर पहने के टेस्ट रिच उंडु out of this world ina parimala eva ಪತ್ತುಂಡಿ ನೆಟ್ ಇನ್ನೊಂದೇ ಪುಲ್ don't video समझ रहे हो ना ಏನೊಂದು ಜವನೆ ಬಾರಿ ಬರ್ಲುಲ್ಲೆ ಒಂಜಿ ಪೇರ್ ಗುಡದಲ್ಲ welcome to Mr. Kishore Pujari thank you Kishore Pujari ಅಲ್ಲೇ ಗುಡ Rakshit Pujari and this is the Harshad Pujari right now they are entering to our yard so come on let's enjoy ಈ 60 ಶುರು ಮಾಡ್ಬೇಡ 60 ಶುರು ಮಾಡ್ತಾನೆ ನಮ್ಮ ಮಾಮ ಗೊಂಜಿಂದ ಬಾಬು ಮೊದಲೇ ಬಲೆ ಅತ್ತೇನು ವೈಫೈ ಇತ್ತು ಒಂದು ಆತನೆ ಇರು ಇಂದರ अरे इरंट भी सारे इंग्लिश दिखला इजी ಅವು ಕೂಡ ಕಾಯಲ್ಲ ಅವು ಕಾಯ್ದಿಜ್ಜಿ ಪಜ್ಜಿ ಅತ್ತಿಯಾ ಏನ ಪಜ್ಜಿ ತಾಲಿನ ಬಂದ್ಪಿನಿ ರಕ್ಷಿತಾ പറഞ്ഞിരിച്ചു ഒന്ന് പറഞ്ഞിരിച്ചു കായുണ്ടു പറഞ്ഞല്ലേ ಅಬುದಾಬಿ ಕರ್ನಾಟಕ ದುಬೈ ಶಾರ್ಜ್ ಅಬುದಾಬಿ ಅಬುದಾಬಿ ಐದು ಪಕ್ಕ ಒಂತ ಸಮಯ ಪಕ್ಕ ಪೊರಂಜೋಲ ಟೀಮ್ ಬರ್ತಾನೆ ವರಲಕ್ಷ್ಮಿ ಪೂಜೆ ಕೆಲವು ಸತ್ಯನಾರಾಯಣದ ಪೂಜೆ ಪುರ ಶುರು ಪ್ರತಿ ಶುಕ್ರವಾರ ಒಂದೇ ಇಲ್ಲಡಿ ಇಜ್ಜೆ ಅಲ್ಲ ಇರಾನ ಮನ್ಪಂದ ಹುಲ್ಲೆ ಒರಿ ಕೇನು ಎಂದು ಪಣೊಂದೆ ಪೋಪುನೇನ ಒಂದು ಮಾತ ಲಾತಿಯ ಟಿಪಿಟಿ ಹೋದಾಗನಂದು ಟಿಪಿಟಿ ತುಳುಪಾತಿರ್ಗ ತುಳಿಯೋರಿಪಾಗ ಲಾಸ್ಟ್ ಟೈಮ್ ಓದಿತ್ತ ಈ ಸಲ ಇಜ್ಜ 16 ತಾರೀಕಿಗೆ ಟಿಕೆಟ್ ಉಂಟು ಅವೈಲೇಬಲ್ ಉಂಟು
ಕೂಡ ಬಾರಿ ಎಡ್ಡೆಂಡು ಬಂತೆ ಪಬರ ಊರು ಬೋಪಿನ ನೂರು ಬಗ್ಗೆ ಅರ್ವದೆ ಬೋದಿಂಚ ಶ್ರೀನಗರ ಅರ್ಥಲ ಬಕ್ಕ ಆಸ್ಪಡಿ ಎಲೆಗೆ ಮೇಬಿ ಉಪ್ಪಡು ವಾಲಂಟಿಯರ್ ಅದು ಓ ತುಲೆಗೆ ಬರ್ಲಿಲ್ಲ ಏರು ಅಲ್ಲ ಬರೈತತ್ತೆ ಬೆತ್ತಡೆ ಬರೈತೆ ಏನೋ ಮಾಡಿದ್ದೀನಿ ಮೋದಿ ಸ್ಯಾಮ್ಸಂಗ್ ಮೋದಿ ಕೇರ್ ದಯ ಏನೋ ಪೊರ್ಲು ಮಾರ ನಿಗುರು ಬರಶೆ ಇಲ್ಲ ಹೀರೋ ನಮ್ಮನ ದುಮ್ಮದ ಹೀರೋ ಹರ್ಷದ್ ಪೂಜಾರಿ ನನ್ನ ಅರುವದಿ ಸೂರಜ್ ಸೂರಜ್ ಬಂಗೇರ ಯಾನೆ ನಮ್ಮನ ರಕ್ಷಿತ್ ಶೆಟ್ಟಿ ನಮಗೆ ಕಿಶೋರ್ ಕೊಟ್ಟ್ಯಾನ್ ಅತ್ತೆ ಬರ್ಪುಂಡು ಬರುತ್ತೆ ಇಡಾಪುಂಡುತ್ತೆ ಪೂರ ಏನು ಏತು ತಿನ್ಪ ಮರ ಆ ಟಿಶ್ಯೂ ಆನಂದ ಪೂರ ಆಮ್ಲೆಟ್ ಮಾಡ್ತೀರ ಮಾರ ಮಗುಲು ಯಾನ್ ಎಣ್ಣೆ ಯಾನ್ ಫನ್ ನಡೀತು ಅಯ್ಯಯ್ಯೋ ಮಾರಿಂದ ಎತ್ತಿ ಪೂರ ಆಮ್ಲೆಟ್ ಮಾಡ್ತೀರಿ ತಕಿನ ಇರುತ್ತೆ ತಗಿನಾರ ನಂಜಾಲೆವಲ್ಲ ನಮ್ಮನ್ನ ಬ್ಲಾಗರ್ ತಕಿನಿತ್ತೆ ನಾವು ದಾಲಲ್ಲಿ ಬರೀಜ್ಜ ಝೂಮ್ ಅಂತ ಅಯ್ಯಯ್ಯೋ ಮರ ನಿಮಿಷ ಎತ್ತಿ ಪುಡಾಡತ ಮಾರ ಶೇ ಒಂದು ಆಮ್ಲೆಟ್ ಆಂಡಲ್ಲ ಮಲ್ದಲಿಯೇ ಇದೇ ಅವಲು ತೆತ್ತಿ ಎಲ್ಲೆಲ್ಲು ತೆತ್ತಿ ಪೂರ ಪುಡತ್ತೀರಿ ಈ ಮೊಕಲ್ನ ಒಂದು 50 ರೂಪಾಯಿ ಲಗಡಿ ಹಂಗ ತೆತ್ತಿ ಪೂರ ಲಗಡಿ ಪೋಂಡು ಮಾತೆರ್ಗಲ ಬೇಜಾರು ತುಲೆ ಮಾತೆರ್ಲ ಬೇಜಾರು ಇಲ್ಲೇರು ನೇರು ಮಾತು ತೆಲ್ತಂದಿಲ್ಲೇರು ಈದಾನ ಏಪಲ್ ತೆಲ್ಪುನಿ ಇವ್ರು ತೆತ್ತಿ ಪೂರ್ಣಲ್ಲ ತೆಲ್ಪಾರು ಮಾರ ಹೌದಿಲ್ಲ ಆಮ್ಲೆಟ್ ಅನ್ಲಿ ಕೂಡ ಸೆಲೆಬ್ರೇಷನ್ ಅವನಂಡು ಶೇ ನೀವು ರಡ್ಜನಲ್ಲ ಮಾರ ಬಿಡ್ದ ನೆಂಚ ಒಂದು ಪಾಕಿಸ್ತಾನದ ಕ್ರಿಕೆಟ್ ಮಾಲ್ ತಕೊಂಡು ಟೀಮ್ ಮಾಲ್ ತಕೊಂಡು 4 ಬಾಲ್ ಗೊಬ್ಬಿ ನೆಟ್ಟ ಅಣ್ಣಿಗುಲ ಗಜಬ್ ಬೇಜತಿ ಪಾತೆರ ನೋಡು ಮೇರ್ ದೂರ ಮಾರೆ ಮೇರ್ ದುಬೈ ಮಾಲ್ಗೆ ದಕ್ಕಿರತ್ತ ಮಾರು ಒಯ್ ಮೇರ್ ದುಬೈ ಮಾಲ್ಗೆ ದಕ್ಕಿನ ಓಯ್ ಮೂಲೆ ನಮ್ಮ ಖರಮ ಪಾರ್ಕ್ ದಕ್ಕಿ ಎರಡೇ ಬೇರೆ ಕೋಟ್ ಗಿಂಜಾಣಿಗೆ ಮೇರೆಗಿತ್ತ ಇತ್ತ ಹೊಸದು ಪ್ಲೇಯರ್ ಬರ್ತೀರಿ ಕಿಶೋರಣ್ಯ ಓ ಎಂಕ ಮೀನ್ ತಾಗೋಡು ಅಲ್ಲ ತುಲಾ ಯಾನಂಜಿ ಮಲ್ಲ ಪ್ಲೇಯರ್ ಏನ್ ಇಟ್ಟಾಂಡೆ ಗಬ್ಲ ಓ ಪಾಡಿ ಪಾಡನಿ ಪಾಡ್ಲೆ ಓ ಓಡಿ ರಸ್ತೆ ಹೇಗೆ ಇನ್ನೇನೆ ಪಿಚ್ಚಿ ಬಾಲ್ ಏನೇ ಓ 6-1 ಓ ಮೇರು ಮಕ್ಕಳನ್ನ ಅವಸ್ಥೆ ಮಾರೆ ಮಕ್ಕಳೇನು ಬಿದ್ದಾಯ್ತಿಲ್ಲ ಮಾರೆ ಇದೆ ಪಿಶ್ಕಾ ಕಲಾಸ್ ಲಕ್ಲೆ ವರಂತ್ಲೆ ಲಕ್ಲೆ ಶಾಂಚು ಓಕೆ ನೆಕ್ಸ್ಟ್ ಓ ಏನ 8-3 ಕಿಶೋರಣ್ಣನ ಬಾಲ್ ಬಲ್ಲಿಗೆ ಓ ಭಯಂಕರ ಮಾರಿ ಅನ್ನು ಎಂದು ಮಾರೆ 8-4 ಅವೇ ಮಾರು ಬಾಟ್ಲಿ ತೆತ್ತಿ ಓಡು ಮಾರೆ ಮಕ್ಕಳನ್ನ ಅಡೇತಾಂಡು ವೈ ಪಾಯಿಂಟ್ ಬಗ್ಗೆ ಅವಲಿ ಮಾರ ಹತ್ತು ನಿಂಗೆ ಮೈಂದ ಬಿಡ್ಲ ಕ್ಯಾಚ್ ತೋರಿಸಿನ ಅವಲಿ ಮಾರ ಪತ್ತದ ಪಕ್ಕ ಬಿಚ್ಚಿ ಬರ್ನಿ ಚಾನ್ಸ್ ಬಾ ಬಿಡಲಿ ಬಗ ಎನ್ನೊಂಜಿ ವಿನ್
ಎಂಥ ಒಳ್ಳೆ ಮಕ್ಕಳಿಗೆ ಜನ್ಮ ಕೊಟ್ಟೆ. ಒಂದೊಂದು ಮುತ್ತು ಕಡೆ ತಪಸ್ಸು ಮಾಡಿ ಪಡಿಬೇಕಿಂತ ಮಕ್ಕಳನ್ನ. ಮಗಳು ಸೋಚನಗಳು ಮಗಳು ಸೋತಾರಾ ಸೋತಾರಾ ಹಿನ್ನಡೆ ಅತ್ತೆ ಮಗಳು ಸೋತಾರಾ ಮಗಳು ಸೋಜ್ಜೇರಿ ಮಗಳು ಹಿನ್ನಡೆ ಏನು ಮಾತ್ರ ನಿಗ್ಲಿಕ್ಕೆ ಅಂದತ್ತ ಹಿನ್ನಡೆ ಏನು ಅನ್ಪೇರ ಈಗ ಈಗಲೂ ವಿನ್ನ ಇನ್ನೊಂದು ಬಗ್ಗೆ ಫಸ್ಟ್ ಟೈಮ್ ಆತ ಒಂದು ಮಾತ್ರ ಫೇರ್ವೆಲ್ ಒಂದು ಫೇರ್ವೆಲ್ ಮ್ಯಾಚ್ ವಿನ್ ಮಾತ ಎಡ್ ನಮಕ್ ವಿನ್ ಆಫ್ ಇಂಪಾರ್ಟೆಂಟ್ ಇತ್ತು ನೋಟ ಮಾಡ್ತೀನಿ ಸುಪ್ರೀತಕ್ಕ ಮಾಡಿ ಮಿನಿಟ್ ಆಗೋದ್ರಿಂದ ಬುರ್ದು ಬರ್ದು ಅಂದ್ ಇದನ್ನ ಕನ್ನಡಕ ದಾರಿದು ಓದಿತ್ತೆ ಬುರ್ದು ಬರ್ನಿ ಸೋತಿಜ ಸೂರಜ್ ವಿನೋದನ್ ಜೈದೇರ್ ತೂ ಇಜಿ ಏಪಲಾವ್ ಒಂಜಿ ಮ್ಯಾಚ್ ಅದು ವಿನ್ನರ್ ಡಿಸೈಡ್ ಮಲ್ಪರ ಪುಜಿ ರಡ್ ಮ್ಯಾಚ್ ಆವಡೆ ಪಾಯಿಂಟ್ ಗೊತ್ತೇ ಜಿಯಾ ನೀರಜ್ ಬಂದಾಗನೇ ಗೊತ್ತು ಭದ್ರಾಡೆ ಮೂಜಿ ಅಂದೆ ಭದ್ರಾಡೆ ಮೂಜಿ ಬಂದು ಬೊಕ್ಕನೆ ಗೊಬ್ಬರ ಶುರು ಮಾಡ್ತಾರೆ ಸುಪ್ರತಕ್ಕ ಬೋರ್ಡ್ ಅಂದೆ ಬಾಲ್ ಏನು ಕಡೋಡ್ಕೊಂಡು ಸಪೋರ್ಟಿಗೆ ಪಾಯಿಂಟ್ ಸೇರ್ ಬಂದಿದೆ ಸಪೋರ್ಟಿಂಗ್ ಮಿಸ್ಟರ್ ಧೀರಜ್ చలి జోరు దొంబాయి పక్క పోలే రావే ಮರ್ಯಾದೆ ಗೊತ್ತು ಜಾತಲಿಕ್ಕೆ ಇವನ್ ಔಟ್ ಆಯ್ತಾ ಮ್ಯಾಚ್ ಗೊಪ್ಪವನೇ ಯಾನು ಗೊತ್ತಾಡತ್ತ ಹೆಂಗ ಓಲ್ಲ ಅಂತೋಲಿ ಮೈದಾಂಡು ನಾನು ಊಟ ಅಂತು ತಾತಾಳ್ಪ
ನಮ್ಮನ ಪರಿವಾರ ಇದನ್ನು ತಿನ್ನೆ ಪೂರ ತಿನ್ನೆ ಬಾಬಾ ತಿನ್ನಾಗ ಮುಟ್ಟೊಚ್ಚಿ ಅಗ್ಗಿಂದು ತಿನ್ನೆಯಾ ತಿನ್ನ ತೂಪಿನೇನಾ ಅವು ಬೇಬಿ ಪುಚ್ಚ ಐಕೊರ್ಪೇನು ಅಂತುಲು ಇಜ್ಜಿಜ್ಜಿ ತಿನ್ಪುಡ ಅವು ಮಲ್ಲ ಮಲ್ಲ ಗ್ಯಾಂಗ್ ಲೀಡರ್ ಅವು ತಿನ್ನೋದನ್ನ ಕುಲ್ಮನಿ ಪೂಜೆ ನನ್ನ ಪಕ್ಕದಕ್ಕೆ ನಾನು ಚಂದ್ರ ಜ್ಯೂಸ್ ವಾಟರ್ ಟು ಎನರ್ಜಿ ಡ್ರಿಂಕ್ ಜ್ಯೂಸ್ ಅತ್ತು ಎನರ್ಜಿ ಸ್ಪ್ರೈಟ್ ಸ್ಪ್ರೈಟ್ ಒಂದು ಡಾರ್ಕ್ ಸ್ಪ್ರೈಟ್ ಹೋಲ್ತಾವು ಡಾರ್ಕ್ ಸ್ಪ್ರೈಟ್ ಅವು ಪಿಲ್ಪಂಜರದ ಡಾರ್ಕ್ ಸ್ಪ್ರೈಟ್ ಅಂದ डाटे बदला हाँ वाव ओहो कर ले डैडी वहाँ से कर ले डैडी कर ले दुका वाह कर ले वाह हैप्पी बर्थडे थैंक यू थैंक यू सूरज मामा अर्ध माल प्ले ಅಲ್ಲೇ ಸೋಮಮ್ಮ ಗಾತೆ ನನಗೇನ್ರಿ ಇಜ್ಜಿರಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ बर्थडे भाई गुंज बोलती जी बेटा बर्थडे भाई मैं डैडी गुंज बोल रहा डैडी मार दे जो ये हैप्पी बर्थडे हैप्पी बर्थडे हैप्पी बर्थडे डैडी बर्थडे माने बाबा केक काट ले सांजी बाबू केक काट ले डैडी का अरे वाह खुशी मारे अरे बारे ಅದೇ ಇಲ್ಲ ಬಾಡು ಮುದ್ದು ಲೇಲ ಪೂರ್ಣ ये बाबा 60 संत मोहन तुका एन्न मोने पड़ी एन्न बड्डे ಈ ರೆಂಜ ಗೊತ್ತುಂಡೆ ಆ ಫಿಲಿಪ್ ಏಸದಾಕುಂಡೆ ಸಾಕಾದ ಮೆಡಿ ಮಲ್ಲ ಕಾಲ್ ಬರ್ತದೆ ದುಬೈಯಲ್ಲಿ ಬಾಟ್ಲೆ ಸಬ್ ಟೈಟಲ್ ಇಂಚ ಮಿತ್ತಡು ಬರೋಡು ಒರೆ ಸುಚ್ಚ ಉಂಚೆ ಒಟ್ಟು ಕಾರ್ಬನ್ ಲಕ್ಕಿ ಅರ್ಷದ್ ಮೆಲ್ಲ ದೂರ ಬೋದು ಅಂತೀನಿ ನನಗೆ 15 ಬುರ್ಜಿಗಾರಿ ಪಡು ಮಾಸ್ಟರ್ ಮೈಂಡ್ ಬೇತಲ್ಲ ಗೊತ್ತಾ ಬುಜಿ ಐದು ಮಂಡಿ ಪಾಡು ನಮ್ಮ ಮೂಲೆ ಬೋಲೆ ಪಡ ಇದು ಬಾಕಿ ಸೆಲ್ಫಿ ಹಾ ನಾನು ವಾಶ ಬೋದಷ್ಟೇ ಇಲ್ಲ ಉಂಟಿದೆ ಹೋಯ್ ಅಣ್ಣ ಯಾರಿದೆ
ಸಂತೋಷ ಬಲೆ ಬೇಜಾರು ಪಡ್ಸಿ ಬಲೆ ವಿಡಿಯೋ ರೆಡಿಯಾ ರೆಡಿ 1 2 ಓಕೆ ಬಾಯ್ ಬಾಯ್. ಬಾಯ್.